Welcome back our YouTube channel. Vlog with Akshita. ಇನಿ ಅಂಕಲ್ ಪನೋಲಿ ಬೈಲು ದೇವಸ್ಥಾನಕ್ಕೆ ಹೋದು ಬೊಕ್ಕ ಬೀಚ್ಗೆ ಪೋಂದುಲ್ಲ ಬೀಚ್ ಹಿಡಿದು ಬೊಕ್ಕ ಡಿ ಮಾರ್ಟ್ಗೆ ಪೋದು ಬರೋಂದುಲ್ಲ ಬೀಚ್ ಪನಂಬೂರು ಬೀಚ್ಗೆ ಪೋಂದಿತ್ತು ನಮ್ಮ ಆಫ್ಟರ್ ಲಾಂಗ್ ಟೈಮ್ ಪೋನಲ್ಲ ಲಾಗ್ ಲೆಂಕ್ಲ ಮಸ್ತ್ ಟೈಮ್ ಮಾಡಿದು ಬೊಕ್ಕ ಬರೋದುಂಡು ಬೇರೆ ಬೇರೆ ಯಾನ್ಲ ಎಂಕಲ್ ಒಂದು 3 ದಿವಸ ಬೀಚ್ ಪೋಪ್ನಿ ಎಂಕಲ್ ಅಂದ ಹೂಪುರ ಬೀಚ್ ಹೋತಾ ಎಂಕಲ್ ಹೂಪುರ ಬೀಚ್ ಹೋಗ್ತೀನಿ ತಣ್ಣೀರು ಬಾವಿ ಹಾಲಿಡೇ ಜೋಕಲ್ನೊಟ್ಟಿಗೆ ಪೋದು ನಿಕಲ್ ಒಂಚೂರು ಬೀಚ್ ತಿರ್ಗದು ಬಲ್ಲೆ ಬಂಡೇರು ನೀರುಡು ಉಲಾಯ್ಪುರ ಓಕೆ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಎಂಕುಲು ಬೀಚ್ಗೆ ಪೋಂದುಲ್ಲ ಓಕೆ ಯಾನ ನೀ ಬೀಚ್ ಪೋನಾಗ ನೀರ್ದ ಉಲಾಯ್ಪುರ ಪೋತೆ ಎಂಚಿನಂಬೆ ಬಲೆ ಪೋಯ್ ಬಲೆ ಪೋಯ್ ಬರ್ತಾವೆ ಬರೋದಿಲ್ಲ ನಮ್ಮ ರೀಚ್ ಆತ ಮಸ್ತ್ ಜನ ಐತರ ಅದರ ಐತರ ಅಂಚ ಮಸ್ತ್ ಜನ ಆಯ್ತಾ ಮಸ್ತ್ ರಶ್ ಉಂಟು ಜನ ಬರ್ತಿತ್ತು ಇತ್ತೆ ನಮ್ಮ ಪನೋಲಿ ಪೈಲಿಡ್ತು ನಮ್ಮ ಸೀದಾ ಪೋಯಿನ ಪನಂಬೂರು ಬೀಚ್ಗೆ ಬಯ್ಯ ಅನ್ನಕ್ಕೆ ಪೋಯ ಪನೋಲಿ ಪೈಲಿಡ್ ಮಸ್ತ್ ರಶ್ ಇತ್ತು 3000 ಬೀಚ್ ಎತ್ತಂಡು ಬೀಚ್ ಎತ್ತಂಡು ಬೀಚ್ ಬೀಚ್ ಇತ್ತೆ ನಮ್ಮ ಬೀಚಿಗೆ ಬರ್ತದ ಪನಂಬೂರು ಈ ಕಾರಣಿತೆ ಪಾರ್ಕಿಂಗ್ ಗಲ್ಪದಿ ಇದು ಅದು ಪೋಂದುಲ್ಲ ಮಸ್ತ್ ಖುಷಿ ಆಗುಂಡು ಎಂಕ್ ಬೀಚ್ ದಪ್ಪಗ ಒಂದು ಬೀಚ್ ಐತೆ ಸನ್ಸೆಟ್
ಬೀಚ್ ಇಡಲ್ಲ ಮಸ್ತ್ ಖುಷಿ ಆಯ್ತು ಅಲ್ಲಿ ಮೈಂಡ್ ಪೂರ ರಿಲ್ಯಾಕ್ಸ್ ಆಗಿದೆ ಸಮಿತೆ ಸಮಿತೆ ಎಂಚಂಡೆ ಸಮರ್ಥ ಸಮರ್ಥ ಫೈಟಿಂಗ್ ನೆಕ್ಸ್ಟ್ ಆಯ್ತಾ ಕುದುರೆನ ಒಂಟೆತೆಯ ಕ್ಯಾಮಲ್ ಹೋಗೋಣದ ಕುದುರೆ ಪದನಿಗೆ ಬೇಗ ಪೋ ಮೆಲ್ಲ 1 ಇಂಚ್ ಬರು ಈಗ ಇತ್ತು ಆಚೆ रुको भाई ವಿಮಾನದ ಇತ್ತು ಗುಲ್ಲೆ ಕಾಸಿದೆ ಚಲ್ ಸ್ಕೂಟಿ ಗುಲ್ಲೆ ಹೆಂಗಾಡ್ತವೆ ಐಟ್ ಕೂರ್ಲೆ ಅವು